ಬರ್ತಿಂಚು ಮಾತೆರೆಗ್ಲ ನಮಸ್ಕಾರ ಮತ್ತೊಂದು ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವ ಕಾರ್ಯೇಷು ಸರ್ವದಾ ಯಾ ದೇವಿ ಸರ್ವಭೂತೇಷು ಮಾತೃರೂಪಿಣಿ ಸಂಸ್ಥಿತೆ ನಮಸ್ತಸ್ಯೈ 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 ನಮೋ ನಮಃ. ಮಂಗಳಂ ಭಗವಾನ್ ವಿಷ್ಣು ಮಂಗಳಂ ಮಧುಸೂದನ ಮಂಗಳಂ ದೇವಕಿ ಪುತ್ರ ಮಂಗಳಂ ಗರುಡಧ್ವಜ. ವಿಜ್ಞಾನ ತಡೆತ ಪಾರವನ ಆನಮೋನೆದ ಮಹಾಗಣಪತಿ ದೇವನ ಪಾದಗೆ ಸಾಷ್ಟಾಂಗ ಪ್ರಣಾಮಗಳನ್ನು ಮತ್ತೊಂದು ನಮ್ಮನ್ನು ಮಾತ್ರೆಲ್ಲ ರಕ್ಷಣೆ ಮತ್ತೊಂದು ನೆಚ್ಚಿನ ಕುಡ್ಲದ ಅಧಿದೇವತೆ ಆದಿಮಾಯೆ ಮಂಗಳಮ್ಮೆನ ಪಾದಗೆ ಶಿರಸ ನಮಿಸ ಒಂದು ಕುಡ್ಲದ ಅಧಿದೇವತೆ ನಮ್ಮ ಮಾತಿರ್ಲ ನಮ್ಮೊಂದು ವೈದ್ಯನ ಕಡಿಲ್ದಪ್ಪೆ ಉಲ್ಲಾಲ್ ತಿನ್ನು ಹತ್ತಿಡು ಕೈ ಮುಗಿಯೊಂದು ಕದ್ರಿದ ಉಲ್ಲಾಯಗ್ ಅಡ್ಡಬ ಊರೊಂದು ಮನೆ ಮಂಚೌಡು ನೆಲೆಯಾದ ನೆತ್ತಿಗ್ ನೀರಿಳಾದ ಗಂಧ ಪುಡ್ಸದ ಸಂಪುಡು ಜೀಟಿಗೆದ ಬಲ್ಪುಡು ನಮ್ಮನ್ನು ಮಾತಿರಲ್ಲ ರಕ್ಷಣೆ ಮತ್ತೊಂದು ಪಿನಂಚಿನ ಈ ಮನ್ನದ ಸತ್ಯೊಳಿಗ್ ಹತ್ತಿಡು ತರೆತಗ್ಗ ಒಂದು ಸಂದೇಶ ನಕ್ಲು ಅಕ್ಲ ಕುಟುಂಬದಕ್ಲು ನಮ್ಮೊಂದು ವೈದ್ಯನಂಚಿನ ನಾಗದೇವಿರೆಗ್ಲ ಹತ್ತಿಡು ಕೈ ಮುಗಿಯೊಂದು ಇಂಥ ಈ ಪೊರ್ಲ ಪೊಲಿಕೆದ ಪೊರ್ಲುದ ಲೇಸ ನಮಕ್ ಮಾತ್ರೆಲ್ಲ ಗೊತ್ತೇ ಉಂಡು ಅಕ್ಲೊಂಜಿ ಹೊಸ ಉದ್ಯಮಗ್ ಕಾರದಿ ಒಂದು ಲೇರು ಆ ಪೊರ್ಲುದ ಉದ್ಯಮ ಸಕ್ಸಸ್ಫುಲ್ ಆದ ಎಡ್ಡೆ ರೀತಿಡ್ ಆರ್ನ ಎಕ್ಸ್ಪೆಕ್ಟೇಷನ್ ಆದ ಉಂಡ ಅವು ಕಂಪ್ಲೀಟ್ ಆದ ಫುಲ್ಫಿಲ್ ಆವಡು ಪಂಪಿನ ಪ್ರಾರ್ಥನೆ ದೊಟ್ಟುಗು ಬತ್ತಿಂಚಿನ ಮಾತ ನಮ್ಮ ಉದ್ಘಾಟನೆ ಮಲ್ಪರೆ ನಿಜವಾದ್ಲ ಶ್ರೀ ಸತೀಶ್ ಕುಮಾರ್ ಕುದ್ರೋಳಿ ಬೇರೆ ಹೊರಡಿತ್ತಂಡೆ ಅಂಡ ನಮ್ಮ ಅಧ್ಯಾಪಕರ ಏನಂಚಿನ ಶ್ರೀ ಕೆ ರವೀಂದ್ರ ಹರೇಕಳ ಅಂಬೇರ್ ನಮ್ಮೊಟ್ಟುಗುಳ್ಳೇರು ಪ್ರಶಸ್ತಿ ವಿಜೇತ ಮುಖ್ಯೋಪಾಧ್ಯಾಯರು ನಮ್ಮೊಟ್ಟುಗುಳ್ಳೇರು ಆರ್ನ ಕೈಯಾರೆ ಈ ದೀಪನು ಅರ್ಲಾವನ ಮುಖೇನ ಉದ್ಘಾಟಕರಾದ ನಮ್ಮೊಟ್ಟುಗುಕ್ಕುವರು ಅಂಚನೆ ಮಲ್ಲಬಿನ್ಯರಾದ ಶ್ರೀ ಜಿತೇಂದ್ರ ಶಿಕ್ರ ನಮ್ಮ ಉಳ್ಳಾಳ ವಲಯ ಬಣ್ ಸಂಘದ ಅಧ್ಯಕ್ಷರು, ಶ್ರೀ ಆನಂದ ಶಿಕ್ರ ಅಡ್ಯಾರು ನಮ್ಮ ಸ್ಟೇಟ್ ಸೆಕ್ರೆಟರಿ ಶ್ರೀ ರಾಮಸೇನೆದ ಅಂಚನೆ ಶ್ರೀ ಮನೋಹರ್ ಶಿಕ್ರ ಕೊಲ್ಕೆ ಸಿಲ್ಕ್ ಪ್ಯಾಲೇಸ್ ಬುಕ್ಕ ಹ್ಯಾಪಿ ಕಿಡ್ಸ್ ಕಾರವಾರ ಒಂದೇತ ಡೈರೆಕ್ಟರ್ ಓನರ್ ಉಂಬೇರು ನಮ್ಮೊಟ್ಟುಗುಳ್ಳೇರು ಅಂಚನೆ ಶ್ರೀ ಸದಾನಂದ ಹಂಗೇರ ಮಗವೀರ ಸಂಘದ ಮಾಜಿ ಅಧ್ಯಕ್ಷರು ಬೆಂಗಳೂರು ನಮ್ಮೊಟ್ಟಿಗೂ ಅಂಚನೆ ನಮ್ಮ ಮಾತ ಗಣ್ಯರು ಬಿಂದಿರು ಮಾತೆಲ್ಲ ನಮ್ಮೊಟ್ಟಿಗೂ ನಿಖಲ್ ಸೇರೊಂದರು ಉನ್ನತ ಕೇಂದ್ರ ಬಿಂದುವಿನ ಸುಧಾಕರ್ ಶೆಟ್ರು ಕೊಲ್ಕೆ ಅಂಚನೆ ಸಂದೇಶ್ ಶೆಟ್ರು ಕೊಲ್ಕೆ ನಿಖಲ ಉಳ್ಳರು ಮಾತೆಲ್ಲ ಉಪಸ್ಥಿತಿಡ್ ಈ ಒಂದು ದೀಪನು ಅರ್ಲಾವನ ಮುಖೇನ ಕಾರ್ಯಕ್ರಮಕ್ಕೂ ಚಾಲನೆ ಕೊಡುಕಂದು ತುಕ್ಕೋಟು ಈ ಪರಿಸರ ಒಂಜಿ ಎಡ್ಡೆ ಹೋಟೆಲ್ ಉದ್ಯಮವನ್ನು ಪ್ರಾರಂಭ ಮಾಡ್ತಿದ್ದೇವೆ ತುಂಬತ್ತ ಆ ಒಂಜಿ ನಮ್ಮ ಈ ಪರಿಸರದ ಈ ಮಾಗಣದ ದೇವರಾಯನ ಸೋಮನಾಥ ಈಶ್ವರನ ಮನಸಾದ ಪ್ರಾರ್ಥನೆ ಮಾಡ್ತಂದು ಆರ್ನ ಈ ಕಾರ್ಯಭಾಗವು ಸಂಪೂರ್ಣವಾದ ಒಂದು ಯಶಸ್ಸನ್ನು ಆ ದೇವರ ಕರುಣಿಸಲು ಬಂದು ಅದು ಪ್ರಥಮವಾದ ದೇವರ ಪ್ರಾರ್ಥನೆ ಮಾಡ್ತಂದಿದೆ ಅಂಚನೆ ಸಂದೇಶ ಇಟ್ಟಿರ್ಬೇಕಾರ್ನ ಕುಟುಂಬದಕ್ಕೆ ಬೇತೆ ಬೇತೆ ರೀತಿಯ ಉದ್ಯಮನೆಯಲ್ಲಿ ಪ್ರಾರಂಭ ಮಾಡ್ತಾರೆ ರೀತಿ ನಮಗೆ ಮಾತೆಲ್ಲ ಗೊತ್ತುಂಟು ತುಳುನಾಡು ಚಿಟ್ ಫಂಡ್ ಮಂಗಳೂರಲ್ಲಿ ಪ್ರಾರಂಭ ಮಾಡ್ತೀರಿ ಐನು ಆ ಒಂದು ಉದ್ಯಮಲ ಭಾರಿ ಯಶಸ್ವಿಯಾದ ಭಾರಿ ಎಡ್ಡ ರೀತಿಯಲ್ಲಿ ಅವು ಬೆಳಗುಂದುಂಡು ಕಾರ್ಯ ಮಾಡ್ತುಂಡು ಅಂಚನೆ ಐತ ಒಂಜಿ ಭಾಗವಾದ ಬೇತೆ ಬೇತೆ ದಿಕ್ಕಡೆ ಬೇತೆ ಬೇತೆ ಬ್ರಾಂಚಿಲ್ಲ ಎಡ್ಡ ರೀತಿಯಲ್ಲಿ ಕೆಲಸ ಮಾಡ್ತುಂಡು ಐಕೆ ಮುಖ್ಯವಾದ ಕಾರಣ ಎಂಜಿನದಂಡ ಆರು ಏಪಲ ವಾವನ್ಯ ಉದ್ಯಮ ಪ್ರಾರಂಭ ಮಾಡ್ಕೊಂಡಾಗ ಗುರು ಹಿರಿಯಕಲಿನ ದುಂಬುದಿ ಒಂದು ಕುಟುಂಬದ ಹಿರಿಯಕಲಿನ ದುಂಬುದಿ ಒಂದು ಮಲ್ತಿಂಚಿ ಒಂದು ಕಾರ್ಯಕ್ರಮ
ಅವು ಮಾತೆಲ್ಲ ಒಂದು ಹಿರಿಯಕ್ಲ ಆಶೀರ್ವಾದ ನಡುಪುನಂಚಿನ ಒಂದು ಕಾರ್ಯಕ್ರಮ ಏಪ ನಮ್ಮ ಗುರು ಹಿರಿಯಕ್ಲೇನ ದುಂಬುದಿದ್ದಾಕಲ ಆಶೀರ್ವಾದಡು ಎಡ್ಡ ಕೆಲಸ ಪ್ರಾರಂಭ ಮಾಡ್ಕೊಂಡ ಅಲ್ಪ ದೇವತಾ ಸಾನ್ನಿಧ್ಯ ಒಪ್ಪುಂಡು ಅವರು ದೇವರನ್ನ ಏಪಲ ಒಂಜಿ ಅನುಗ್ರಹ ಒಪ್ಪುಂಡು ಪನ್ಪಣಿಗೆ ಅವೊಂಜಿ ಜೀವಂತ ಸಾಕ್ಷಿ ಆದ ಉಳ್ಳೇರು ಅಂಚ ಆರು ಪ್ರಾರಂಭ ಮಂತ್ರಿನ ಪ್ರತಿಯೊಂದು ಉದ್ಯಮ ಅವು ಬೆಳಗೊಂದುಂಡು ಅಂಚದ ಇನಿ ಒಂಜಿ ಹೋಟೆಲ್ ಉದ್ಯಮ ಅಂದ್ರೆ ಅವ್ರು ಪ್ರಾರಂಭ ಅಂತಂದೇರಿ ಈ ಹೋಟೆಲ್ ಉದ್ಯಮ ಅಂತ ಬಂದಾಗ ಅವು ನಿಜವಾದಲ್ಲ ಒಂಜಿ ಮಾತೆರೆ ಸಂತೋಷ ಕೊರ್ಪುನಂಚಿನ ಒಂಜಿ ಕಾರ್ಯಭಾಗ ಒಂಜಿ ವನಸ್ಸು ಕೊರ್ಪುಣೆ ಅಂತ ಬಂಡ ಕೇವಲ ಒಂಜಿ ಅವು ವಾಣಿಜ್ಯದ ದೃಷ್ಟಿಯಿಂದ ಮಾತ್ರ ನಮ್ಮ ತೂಪುನಂತೆ ಐನೆ ಬತ್ತನಂಚಿನ ಜನಕ್ಲೆಗೆ ಅಕ್ಕಲ್ನ ಮನಸ್ಸಿಗೆ ಸಂತೋಷವನ್ನು ಕೊರ್ಪುನಂಚಿನ ಒಂಜಿ ಎಡ್ಡೆ ಕಾರ್ಯವು ಅಂಚಾದೆ ಆ ಒಂಜಿ ಸಂತೋಷವನ್ನು ಕೊರ್ಪುನ ನಮ್ಮ ಹಿರಿಯಕಲೆ ಪಂತೇರಿ ಸಂತೋಷಂ ಜನಯೇತ್ ಪ್ರಾಜ್ಞ ತದೇವ ಈಶ್ವರ ಪೂಜನೆ ಮುಂದೆ ವಾ ಜಾಗೇಡು ನಮ್ಮ ಮನುಕುಲಕ್ಕೂ ಪಕ್ಕೋರಿಯಾಗಿ ಸಂತೋಷನ ಕೊರ್ಪುನಂಚ ಕೆಲಸ ಮಾಡ್ಬೇಡ ವಾ ಕೆಲಸ ದೇವತಾ ಕಾರ್ಯ ಅಂದೆ ಅಂಚಾದೆ ಒಂಜಿ ರೀತಿಯ ಸಂತೋಷನ ಕೊರ್ಪುನಂಚಿನ ಒಂದು ಕಾರ್ಯಕ್ರಮ ಈ ಹೋಟೆಲ್ ಉದ್ಯಮ ಐನೆ ಇತ್ತದ ಕಾಲಡು ಹೋಟೆಲ್ ಉದ್ಯಮ ನಡಪೇರೆ ಬಾರಿ ಭಂಗದ ಕಾಲ ಆದಿತ್ತನಲ್ಲ ದಯಂದ್ ಬಂಡ ಇತ್ತದ ಈ ಸ್ಥಿತಿ ಹೋಟೆಲ್ ಉದ್ಯಮ ಬೇರೆ ಮಲ್ಲ ಹೋಟೆಲ್ ಉದ್ಯಮಕ್ಕೆಲ್ಲ ಭಾರಿ ಕಷ್ಟ ಆದಿತ್ತನ ಈ ಕಾಲಡು ನಾವು ಐನ ಒಂಜಿ ಭಾರಿ ಒಂಜಿ ಧೈರ್ಯಡು ಇನ್ನು ಸಂದೇಶ್ ಶೆಟ್ರೆ ಇನ್ನು ವಯಸ್ಸೊಂದು ಸಂದೇಶ್ ಶೆಟ್ರು ಸುಧಾಕರ್ ಶೆಟ್ರು ಮನೋಹರ್ ಶೆಟ್ರು ಬೆಕ್ಕಲು ಮಾತ್ರ ಸೇರೊಂದು ಐನ ವಯಸ್ಸೊಂದು ಆ ಒಂಜಿ ಕಾರ್ಯನು ಭಾರಿ ಧೈರ್ಯಡು ಮಲ್ತೊಂದು ಏಪಲ ನಮ್ಮ ಮಾತ ದುಡಿಮೆದ ಮೌಲ್ಯದ ಪಾಠ ನಮ್ಮ ಕಲ್ಪವನಾಗಲಿ ಆ ವ್ಯಕ್ತಿಲೇ ಆವಡೆ ಅಕ್ಲೆ ನಿರಂತರ ದುಡಿಮೆಗಾರರಾದಿತ್ತಂಡ ಅಕ್ಲೆಗೆ ಏಪಲ ಯಶಸ್ಸು ತಿಕ್ಕೊಂಡು ಬರ್ಪಣಿಕೆ ಒಂಜಿ ಜೀವಂತ ನಿದರ್ಶನ ಅಂಚಾದೆ ಈ ಹೋಟೆಲ್ ಉದ್ಯಮನು ನಿಕ್ಲೇನು ಮಾತ ಗುರು ಹಿರಿಯಕಲೇನು ಮಾತ ಸೇರ್ಸ ಒಂದು ಮುಲ್ಪ ಪ್ರಾರಂಭ ಅಂತಂದೇಳಿ ಮುಖ್ಯವಾದ ಗುರುಕುಲಾಯಿನ ಎಂಕ್ಲೆಗೆ ಒಂಜಿ ಜವಾಬ್ದಾರಿ ಕೊರಿಯರಿ ದೀಪ ಪತ್ತದ ಚಾಲನೆ ಕೊರ್ಪಣಂಚಿನ ಕೆಲಸ ಮಲ್ತೇರಿ ಸಾಮಾನ್ಯವಾಗಿ ಹೆಂಗು ನಂಬಿಕೆ ಉಂಡು ವಿಶ್ವಾಸ ಉಂಡು ವಾವ ಜಾಗಡಿಯಾನ ದೀಪ ಬತ್ತದೇನ ಆ ಜಾಗೆ ಬೆಳಗದಲ್ಲಿ ಅಂಚಾದೆ ಇಂದುಲ ಎಡ್ಡೆ ರೀತಿ ಬೆಳಗುಡು ಒಂಜಿ ಮತ್ತೆ ನೂರಾರು ಜನಕ್ಲೆಗೆ ಒಂದು ಸಂತೋಷ ಕೊರ್ಪಣಂಚಿನ ಒಂಜಿ ಹೋಟೆಲ್ ಉದ್ಯಮ ಅದು ಖಂಡಿತ ಉನ್ನತಿಗೆ ಸಾಗುಣ್ ಮಲ್ಪಡಿಕೆ ವಾ ಒಂಜಿ ನಿದರ್ಶನ ಇಜ್ಜಿ ಅವು ಎಡ್ಡೆ ಬೆಳಗಡೆ ಅಕ್ಲೆಗೆ ಆ ಅಕ್ಲ ಕುಟುಂಬದಕ್ಲೆ ಸುಧಾಕರ್ ಶೆಟ್ರಿಗೆ ಅಂಜನೆ ಸಂದೇಶ್ ಶೆಟ್ರಿಗೆ ಮನೋಹರ್ ಶೆಟ್ರಿಗೆ ಅವ್ರನ್ನ ಕುಟುಂಬದಕ್ಲೆಗೆ ಮಾತ ಆ ದೇವರೇ ಎಡ್ಡೆ ರೀತಿ ಅನುಗ್ರಹ ಮಲ್ಪಡಿ ನೂರಾರು ಜನಕ್ಕಳು ಬರ್ತದೆ ಮೂರು ವನಸ್ಸು ಮಲ್ಪನಂಚಿನ ಒಂಜಿ ಸೌಭಾಗ್ಯ ಒದಗಿದು ಬರಡೆ ಪಂಡದು ಯಾರು ಈ ಸಂದರ್ಭ ಶುಭ ಹಾರೈಸಿ ரெண்டு ஜன சேர்ந்து ಜೀವನಡು ನನಂಜಿ ವೆಂಚರ್ ಏನು ಪಂಪೆ ದಯ ಪಂಡ ವ್ಯವಹಾರ ವ್ಯಾಪಾರಡು ಮಸ್ತ್ ಅನುಭವ ಇತ್ತು ನಾನು ಸಂದೇಶ್ ಹಣಕಾಸದ ವ್ಯವಸ್ಥೆಡು ಬಾರಿ ಕಷ್ಟದ ಒಂಜಿ ಬಿಸ್ನೆಸ್ ಸದ್ಯ ಮಲ್ತೊಂದಪ್ಪ ನಾನು ಯಾನು ಆರು ಕೂಡ ಅನಿಲನ್ನೇ ಕೂಡ ಸೇರಿ ಅಂಡ ಆ ಕೆಲಸಡು ಇಂಗ್ಲು ಯಶಸ್ಸ ದಯ ಪಂಡ ಕಷ್ಟೊಡ್ಲ ಪ್ರತಿಲ ನಂಗೆ ಪ್ರತಿ ಉತ್ತರಲ ಪ್ರಶ್ನೆಗೆ ಉತ್ತರ ದಿಕ್ಕುನಿ ಕಷ್ಟೊಡಿ ಅಂಚಾದು ಆ ಯಶಸ್ಸನ್ನು ನಮ್ಮ ಈ ಹೋಟೆಲ್ ಉದ್ಯಮಡ್ಲ ಖಂಡಿತ ಮಲ್ಪೊಡಿ ಸಾಧ್ಯ ಉಂಟು ಸಾಧ್ಯತೆ ಇಜ್ಜಾಂದ್ರ ದಾಲಜ್ಜಿ ದಯಪಂಡ ಇನಿತ ದಿನಟು ಇನಿತ ಒಂಜಿ ಜನಕಲ್ನ ಒಂಜಿ ಜೀವನ ಶೈಲಿ ಸ್ಟ್ಯಾಂಡರ್ಡ್ ಆಫ್ ಲಿವಿಂಗ್ ಒಂಜಿ ಪೂರಕವಾಯಿನಂಚಿನ ವ್ಯವಸ್ಥೆ ಈ ಹೋಟೆಲ್ ಉಂಟು ಭಾರಿ ಶೋ ಕುಡಿತೆ ತೊಕ್ಕೊಡ್ದ ಏರಿಯಾಗ ನಮ್ಮ ಪೂರ ಕಂಪೇರ್ ಮಂತಂಡ ಈ ಹೋಟೆಲ್ ಪೂರ ವ್ಯವಸ್ಥೆ ಉಂಟು ಭಾರಿ ಪೊರ್ಲು ಉಂಟು ಇದಕ್ಕಿಂಕಲು 2 ಸಲ ಬೈದ ಅದು ಮುತ್ತ ವ್ಯವಸ್ಥೆ ಒಕ್ಕ ಒಂಜಿ ಎಡ್ಡೆ ಒಂಜಿ ಕಿಚನ್ದಂಚ ಎಡ್ಡೆ ಇಂಪಾರ್ಟೆನ್ಸ್ ಕೊರ್ದು ಒಂಜಿ ಎಡ್ಡೆ ಸ್ಟಾಫ್ ಮ್ಯಾನೇಜ್ಮೆಂಟ್ ದೀಪನ ಸ್ಕಿಲ್ ಅರೆ ಗೊತ್ತುಂಟು ಐನಿಂಕ್ಲು ಪನಡು ಅಂಚಾದ ಪನಗ ಪೂರ ವರ್ಕೊಡ್ಲ ಒಂಜಿ ಶಾಂತವಾದ ಆಲೋಚನೆ ಮಂತದ್ದು ಭಾರಿ ಪೊರ್ಲುಡು ನೇನು ನಡಪ ಒಂದು ಪೋಲಿ ಖಂಡಿತ ಯಶಸ್ಸಿನ ತಪ್ಪಿರೋಡುಂಟು ನಾಲ ಕಷ್ಟ ಒಂದು ಪೊರ್ಲು ನಡಪಾದು ನನಂಜಾತಿಗೆ ಎಡೆಡ್ಡೆ ವೆಂಚರ್ ಮನ್ಪುನ ಶಕ್ತಿ ಆ ನಮ್ಮ ಸೋಮನಾಥೆಲ ಆ ಮಹಾಗಣಪತಿಲ ಹೊರಡು ನಿರಂತರ ಯಶಸ್ಸು ನಿಖಿಲ್ ದೇವರ ಹೊರಡು ಅಂಜನೆ ಮಹಾಗಣ ದೇವರ ಹಂಚಿನ ಶ್ರೀ ಸೋಮನಾಥ ದೇವರ ಊರು ಅಂಜನೆ ಎಕಲಮಂದು ಶ್ರೀ ಡಾಕ್ಟರ್ ಚಾಮುಂಡೇಶ್ವರನ ಪ್ರಾರ್ಥನೆ ಬಂದು ಇನಿ ಸಂದೇಶ ಅವ್ರನ್ನ ಬಡಗ ಬಹಳ ಖುಷಿಯವರು ಬಹಳ ಶ್ರದ್ಧೆಯಡಿ ಇಂಕೊಂದು ಮಲ್ತಿನ ಈ ಹೋಟೆಲ್ ದೊಡ್ಡ ಬೇರೆ ಅವರು ಬೆಂಗಳೂರಲ್ಲಿ ದೊಡ್ಡ ರೀತಿಯಲ್ಲಿ ಬದುಕುಕೊಂಡು ನೀವು ಸದುದ್ದೇಶದ ಬಂದು ನಿಮ್ಮ ಆತ ಹಿರಿಯಕ್ಕೆ ನೆತ್ತಿದೆ ಇವನು ಗುರುಕುಲ ಕೈಜು ದೀಪ ಬೆಳಗಾದಿ ಕ್ಲೀನರ್ ಪಾತ್ರದ ಅವಕಾಶಪಟ್ಟು ಪ್ರಾಮುಖ್ಯ ಮಾತನಾಡ ಜ್ಞಾನಮೂರ್ತಿಗೆ ಬಹಳ ಸುಂದರವಾದ ಬಹಳ ಶಿಸ್ತುಬದ್ಧವಾದ ಈ ವ್ಯವಸ್ಥೆ ಬಗ್ಗೆ ಭಗವಂತೆ ಹೆಂಚ ಪೂರ್ಣದ ಚಂದ್ರ ಬೆಳಗುಡ ಅಂಚನೆ ಈ ಒಟ್ಟು ಜನಪ್ರಿಯವಾದ ಬೆಳಗಾಡಿ ಅಂಚನೆ ಪ್ರಾಮುಖ್ಯವಾದ ಇವರು ಕೆಲಸದಾಗಲಿ ಮತ್ತು ನನ್ನಗಲಿ ಬಿಟ್ಟು ಆ ಗೌರವ ಕೆಲಸಕ್ಕೆ ಕೆಲಸದ ಮೂಲಕ ಕೆಲಸದ ಪ್ರಾಮಾಣಿಕತವಾದಿ
ಶುದ್ಧ ಹಸ್ತೋಡು ಹಚ್ಚಿನ ಗ್ರಾಹಕರನ್ನು ಸ್ವಾಗತ ಮೊದಲು ಅಕ್ಕಲ ಮನಸ್ಸನ್ನು ಪುಳಕತ ಮೊದಲು ಅದು ನಲ್ಲರ ಬರಿಕಲ ಕಂಚಿನ ವ್ಯವಸ್ಥೆ ಈ ಕೆಲಸಗಾರಗಳ ಕೈಗೊಂಡು ಕೆಲಸಗಾರೆಲ್ಲ ತನ್ನಕ್ಕೆಲ್ಲ ಸಮನ್ವಯ ನಾಡ ಬಹುಶಃ ಇದು ಬೆಳಗನ್ನು ಖಂಡಿತ ಬೆಳಕು ಜಾತಿ ಮಾತೆಲ್ಲ ಕೆಲಸದಾಗ ಉಳಿದರ ಅಂಚಿನ ತನ್ನಕ್ಕಿದ್ದರ ಪ್ರಾಮಾಣಿಕವಾದಿ ಕೆಲಸದಲ್ಲಿ ಮೋಸ ಮಾಡಿ ಬಂದೆ ವಾರಿ ಇದ್ದರೆ ತೊಂದರೆ ಕೊರಂದೆ ಈ ಒಂದು ಹೊಟ್ಟೆ ನಡಪವರು ಕೆಲಸದಾಗೆಲ್ಲ ಅಂಚಿನ ಆಗವಂತೆ ನಮ್ಮ ನಮ್ಮಿನ ದೇವೇರಿ ಮಕ್ಕಳಿನ ಆಯುಷ್ಯ ಆರೋಗ್ಯ ಬಗ್ಗೆ ಘನಕನಕಾರಿ ವರ್ಷಗಳು ಇದೆಲ್ಲ ಸೋಮನಾಥ ದೇವಸ್ಥಾನ ಎದುರಿದೆ ಇಂದು ಒಂಜಿ ಮಾತೆಲ್ಲ ಸೇರಿ ಕುಟುಂಬದ ಒಂಜಿ ಈ ಒಂಜಿ ಸೀಸಲ್ ಬಾರನ್ನು ಕೂಡ ಚೇಂಜ್ ಮಾಡ್ತಾರೆ ನಡಪೇಕಿತ್ತು ಬಾರ್ ದುಂಬು ಇಂದು ಉಪ್ಪುನಗಲ ಇಂಕ್ಲು ಯಾಪಲ ಬರೋದಿತ್ತು ನಾವು ಅವ್ಗಾಲಿ ಓಪನ್ ಬಂದು ನನ್ನ ಮಿತ್ತೆಲ್ಲ ಬರೋದು ಒಂಜಿ ದಯ ಪನ್ಪುರಾಣ ಯಾನು ಒಂಜಿ ಪಾತ್ರ ನೀಕ್ಲು ಬರ್ಪನ ಗಿರಾಕಿನ ಮಾತ್ರ ಪುರ್ಲೋಡು ದಯ ಪನ್ನ ಹೊರರ ಗಿರಾಕಿನ ಬಿಚ್ಚರು ಹೆಚ್ಚಿಗೆ ಆಪಡಿ ನಮ್ಮದು ಹೆಚ್ಚಿಗೆ ಆಪಡಿ ಈ ಪಾತ್ರೆಗಳು ಬರ್ಪುಣ ಇದನ್ನ ಫುಡ್ ಎಟ್ಲ ಬರ್ಪು ಆಯ್ತು ನೀವು ಸಮಾಧಾನ ಮಾಡ್ತಾರಲ್ಲ ಗಿರಾಕಿ ಇಂಕ್ಲೆ ಜಾಸ್ತಿ ಬರ್ಪುಡು ಬಂದದ್ದು ನನ್ನ ಅಂಜಿ ಭಾವನೆ ಜನಕ್ಕಳು ಇತ್ತನ ಮಾತ್ರ ಭತ್ತನ ಮಾತ್ರ ಇಂಗ್ಲ ಬೇರೆ ಜನಕ್ಕೆ ನಮ್ಮ ದುಡುಕು ಬಂತಾರೆ ನವರಿ ಅವ್ರಿಗೆ ಬಂದು ಅಲ್ಪ ಬಂದು ದಯ ಮಾರ ಅಂಚ ಪಂಚ ಐಕ್ ನಮ್ಮ ಸಮಾಧಾನ ಆಗಿರ್ತಲ್ಲ ನಿಕ್ಲಿ ನಾವು ನಮ್ಮ ಕಸ್ಟಮರ್కు నీకు బేల్ సప్లై ద క్లోజ్ మేనేజర్ ఇత్తనಲ್ಲ ಸುಧಾರಿಸಿಕೊಂಡು ಬಂದದ್ದು ಈ ಒಂಜಿ ಪಾತ್ರ ಬಂದದ್ದು ಇಂದೆ ನನ್ನ ಒಂಜಿ ದೇವರನ್ನ ಆಶೀರ್ವಾದ ಊರುಂಡು ಬಂದದ್ದು ಬೆಲಕಾವುಡು ಬಂದದ್ದು ಎನ್ನಗಡ್ಡ ಪಾತ್ರ ಪ್ರಯತ್ನ ಪನ್ಪಿನತ್ತ ಅರ್ಥ ಅಂದು ಬಂದ ಯಾನು ಸಂದೇಶ ಇಟ್ಟಿದ್ದೆ ಮನ್ ಪೆದ್ದಾಯ ಬಂದ ಆನ ಪ್ರಯತ್ನಗೂ ಯಾ ನಿಜವಾದ್ಲ ಇದು ಮೆಚ್ಚುಡ ವಿಷಯ ಸುಮಾರು 20 ವರ್ಷ నుంచి ఆయన ಒಟ್ಟಿಗೆ ఆయన ಪುನಾಯಿ ఆయన ಪ್ರತಿ ಒಂಜಿ ಸನ್ನಿವೇಶಗಳ ಯಾನು ತೋರ್ತಿದ್ದಾಯ ಬಂದ ಹಂತವಾದ ಒಂಜೊಂಜಿ ಮುಟ್ಟುನಾರು ವಿತರನ್ನು ಬೈತಂಚ ವ್ಯಕ್ತಿ ಇತ್ತ ಜಿತನ್ ಶೆಟ್ಟರ್ ಬಂಡೇರು ಚಿಟ್ಟು ಹೊರಡು ಇಂಕ್ಲು ಖಂಡಿತವಾಗ್ಲೇ ಇಂಕ್ಲು ಭಾರಿ ಕಷ್ಟ ಬೈದ ಐಟೊಂದು ಯಶಸ್ಸು ತೂಂದು ಲಾಭ ದಯಪಂಡ ಆ ಯಶಸ್ಸು ಪಿರಾವುಡು ಇತ್ತನ ಕಷ್ಟ ಬಹುಶಃ ವಾಕ್ಲೇ ಗೊತ್ತುಕೊಂಡು ದಯಪಂಡ ಏತಾಯ್ತ ಕಷ್ಟೋಲುಂಡು ಏತಾಯ್ತ ನಷ್ಟೋಲುಂಡು ಇದು ಪೂರ ಸರಿ ಮಲ್ತೊಂದು ಪೋಪಿನಂಚಿನೇ ಒಂದು ಮಲ್ಲ ವ್ಯವಹಾರ ಅಂದ ಈ ಪುಟ್ಟು ಏನ್ ಪಡೋದಿಲ್ಲ ಅಂಚದು ಪುನಗ ಸಂದೇಶ್ ಶೆಟ್ರೆ ಬೈದಿನಂಚಿನ ಒಂಜಿ ಒಂಜಿ ಯಶಸ್ಸುದ ಮುಟ್ಟು ಉಂಡ ಅಂಚಿನ ಎಂದುಲ ಒಂಜಿ ಆರ್ನ ಯಶಸ್ಸುದ ಮುಟ್ಟ ಆಡುಂದು ಯಾನು ಈ ಸಂದರ್ಭ ಯಾನು ಪಂಡ ಹೆಸುವೆ ದಯಪಂಡ ದುಂಬಗಲ ಈ ಒಂಜಿ ಹೋಟೆಲ್ ಹತ್ತು ಆರ್ನ ಒಂಜಿ ಬಾರಿ ಒಂಜಿ ಮಲ್ಲ ಕನಸಿತ್ತು ಇದು ಇತ್ತದ ಹತ್ತು ಸುಮಾರು 10 ವರ್ಷದ ಬಿರಾವು ಆನ ಬಾರಿ ಸಂದೇಶ ಬಾರಿ ಏಪಲ ಬರಂತಂದು ಇಂಕೊಂಜಿ ಹೋಟೆಲ್ ಮಲ್ಪೋಡು ಇಂಕೊಂಜಿ ಹೋಟೆಲ್ ಮಲ್ಪೋಡು ಅಂಡ ಆ ದಿನ ಇತ್ತು ಬೇಗ ಬರ್ಕೊಂಡು ಬಂದು ಯಾನು ಖಂಡಿತ ಎಂದಿಸಿ ಅಂಡ ಇನ್ನು ಬೈದ್ರೆ ದೇವರು ಬದುಕಾದ ಕೊಡ್ತೇವೆ ಭಗವಾನ್ ಶ್ರೀ ದತ್ತಾತ್ರೇಯನ ಆಶೀರ್ವಾದ ಅದಕ್ಕೆ ಅದ್ರ ನಿಮಿತ್ತ ಏಪಲ ಉಂಡು ಒಂದು ಯಾನು ಹಾರೈಸದೆ ಕುಡೋರ ಸಂದೇಶ ಶೆಟ್ಟಲ್ಲ ಸುಧಾಕರ್ ಶೆಟ್ಟಲ್ಲ ಕುಡೋರ ಹಾರೈಸೊಂದು ಈ ಉದ್ಯಮ ನಲ್ಲ ಬೆಳಗಾದ ಇಡೀ ಅದಕ್ಕೆ ಒಂಜಿ ಕುಡೊಂಜಿ ಆರ್ನ ಗರಿಮೆಗೆ ಕುಡೊಂಜಿ ಪುದಾರ ಹೊಡೆದು ಪಾತ್ರ ಪಣೊಂದು ರಟ್ಟು ಪಾತ್ರೆಗೆ ಬಂದ್ರ ಅವಕಾಶ ಕೊಡ್ತೀನಿ ಸಂದೇಶ ಸುಧಾಕರ್ ಶೆಟ್ಟರೆ ಮಾತ್ರ ಕೈ ಮುಗಿತೊಂದು ಇನ್ನು ರಟ್ಟು ಪಾತ್ರ ಮುಗಿಪ ಜೈ ತುಕ್ಕೋಟದ ಶ್ರೀಶೈಲ ಕೊಂಡ ಒಂಜಿ ಉದ್ಯಮ ಕರೆದ ಕೆಲವೊಂದು ವರ್ಷದ ಪ್ರಾರಂಭ ಮಾತಿನ ಮಾತಾಡಲು ಗೊತ್ತಿತ್ತಿನ ವಿಷಯ ಐಕ್ ಒಂಜಿ ಗರಿಮೆ ಅದು ಇತ್ಯಾತೆ ತುಳುನಾಡು ಚಿಟ್ಸ್ನ ಐತ ಒಂಜಿ ನಿರ್ದೇಶಕರಾದ ಬೇರೆ ಬೇರೆ ಸಂಘ ಸಂಸ್ಥೆ ಬೇರೆ ಬೇರೆ ಮಾತ ಒಂಜಿ ಆತ್ಮೀಯರನೊಟ್ಟಿಗೆ ಬೆಳೆದು ಹಿರಿಯಕ್ಕನ ಪೂರ್ಯರ್ನಲ ಒಂಜಿ ಸಹಕಾರ ಆಶೀರ್ವಾದ ಇನಿ ಶ್ರೀಶೈಲ ಒಂಜಿ ಹೊಸತ್ತು ಮ್ಯಾನೇಜ್ಮೆಂಟ್ ಆದ ಆರ್ಲರ್ನ ಬ್ರದರ್ ಸುಧಾಕರ್ಲ ಇನಿ ಐಕ್ ಒಂಜಿ ಹೊಸತ್ತು ಒಂಜಿ ಆಯಾಮ ಕೊಡ್ತೀರ ಪಂಪನೆಕ್ ಸಂಸ್ಥೆ ಆಯ್ತು ಇತ್ಯಾತೆ ನೇನೀಶ್ವರ್ ಪಂಡೇರು ಅವೇಲಕ ನಮ್ಮ ಜಿತೇಂದ್ರ ಪಂಡೇರು ಒಂದು ಉದ್ಯಮ ಕ್ಷೇತ್ರ ಬೇರೆ ಬೇರೆ ಕ್ಷೇತ್ರ ಹೊಲಬಿತ್ತಿನಂಚಿನ ನಮ್ಮ ಸಂದೇಶ್ ಶೆಟ್ಟರು ಇನ್ನು ಈ ಒಂದು ಹೋಟೆಲ್ ಉದ್ಯಮ ಎಷ್ಟೋ ವರ್ಷದ ಕನಸು ಇತ್ತ ಅಡ್ಡ ಪಲ್ಲಾಕನೆ ಆ ಒಂದು ಕನಸು ಮಾತ್ರ ಐನು ಒಂಜಿ ನನಸಾದಿತ್ತೆ ತೊಗೊಟ್ಟದ ಈ ಒಂದು ವಾತಾವರಣ ಸುಸಜ್ಜಿತವಾದ ಒಂಜಿ ಹೋಟೆಲ್ ಐಟ್ಲ ಒಂಜಿ ಸ್ವಾದಿಷ್ಟವಾದ ಒಂಜಿ ಹೋಟೆಲ್ ಅದು ಬೇರೆ ಬೇರೆ ಕಾರ್ಯಕ್ರಮಗಳು ಆಪಣಂಚಿನ ಒಂದು ಕೆಲಸದ ವಿಷಯ ಈ ಒಂದು ಉದ್ಯಮ ಕ್ಷೇತ್ರ ಹೋಟೆಲ್ ನೈಟ್ ಅದಕ್ಕೆ ಮಲ್ಲ ಒಂಜಿ ಆಶೀರ್ವಾದ ದಿಕ್ಕದ್ರು ಐ ನನಾತ ದುಮ್ಮುಕೊನ ಪಂಚಿನ ಒಂಜಿ ಕೆಲಸ ಅವಳು ಅವೇ ಲೆಕ್ಕ ದುಂಬುದ ನೆಟ್ಟು ಶ್ರೀಶೈಲ ಮಾತ್ರ ಇಡೀ ಒಂಜಿ ನಮ್ಮ ದಾದ ಉಂಟು ಈ ಒಂಜಿ ಹೋಟೆಲ್ ಉದ್ಯಮ ಓ ಒಂಜಿ ಇತ್ತನಲ್ಲ ಅರ್ನ ಒಂಜಿ ಅಪೇಕ್ಷೆ ಆಪಲಕ ಅದಕ್ಕೆ ದೇವರೈಕ್ ಒಂಜಿ ಆಶೀರ್ವಾದ ಮಂಕೋಡನ್ ಪಂಡ್ ಇಂಟರ್ನ್ಯಾಷನಲ್ ಹೋಟೆಲ್ ಆದ ಇಡೀ ಕಟ್ಟಡನೇ ಅರ್ನ ಒಂಜಿ ಭಾಗದ ಬರ್ಪಲಕ ಆಶೀರ್ವಾದ ತಿಕ್ಕೋಡ ಪಂಡದು ಎಲ್ಲ ಒಂಜಿ ಕರ್ನಾಟಕ ರಕ್ಷಣಾ ಜಿಲ್ಲಾಧ್ಯಕ್ಷ ಅದು ಅರ್ನ ಒಂಜಿ ಆತ್ಮೀಯ ಅದು ಎನ್ನ ಒಂಜಿ ಶುಭ ಅನ್ಕೋರು ಇನ್ನಿತ ದಿನ ಶ್ರೀಶೈಲ ಬಂದ ಹೋಟೆಲ್ನ ಇನ್ನ ಕುಟುಂಬಿಕರ ಇನ್ನ ಸಂದೇಶ ಇಟ್ಟಿಲ್ಲ ಬೊಕ್ಕ ಸುಧಾಕರ್ಲ ನಡಪ ತಂದು ಇನಿ ಆಯ್ತ ಉದ್ಘಾಟನಾ ಪೂಜೆಯನ್ನು ಮಲ್ತನ ನಿಕ್ಲೆ ಮಾತೆರೆಗಳ ಸುಲ್ಮೆ ಸಂದ ಒಂದು ಇನ್ನಿತ ದಿನ ಖುಷಿತ ದಿನ ದಯಪಂಡ ಸಂದೇಶ ಎಂಕಲ ಅಧ್ಯಕ್ಷರು ಜಿತೇಂದ್ರ ಶೆಟ್ಟರ್ ಪಂಡೇರು
ಫೈನಾನ್ಸ್ ಮಲ್ತದಾಯ್ತು ಅವು ಆತನು ಪೋತನು ಬೇತೆ ವಿಷಯ ಅಂಡ್ ಐಟ್ ಮಿತ್ತು ಬಿಡುದೇ ಹೋಟೆಲ್ ಎಲ್ಲ ಅಂಚೆನೆ ಬಂದು ಬೇರೆ ಪಂಡ್ಲಕ್ಕೆ ಅಂಡ ಹೋಟೆಲ್ ಇಲ್ಲ ಅವನಿ ಸಾಧನೆ ಬರೋದು ಆ ಸಾಧನೆ ಬತ್ತಿಂದ ಬರ್ಬೋದು ಎನ್ನ ಜೀವಮಾನ ಯಾರೊಂಜಿ 55 ವರ್ಷ ಹೋಟೆಲ್ ನೀರೇ ಬರ್ನೆ ಅಂಡ ಏನ್ ಕೊಂಚ ಧೈರ್ಯ ಎಂಜಿನ ಪಂಡ ಚದಿ ಚಲ ಇತ್ತನ್ನ ಅಂಡ ಓವೊಂಜಿ ಉದ್ಯಮನ ತುಂಬಿಕೊಂಡು ನೋಡಿ ಅವು ಶಕ್ತಿ ಸಂದೇಶ ಉಂಡು ಅಂಚೆನೆ ಅದನ್ನ ಪರಿವಾರದ ಒಟ್ಟಿಗೆ ಬರೆಯಲು ಸಾಧ್ಯ ಉಂಟು ಅಂಚಾದ ನೆಟ್ ಯಾನ್ ಎನ್ನ ಅನುಭವದ ಪ್ರಕಾರ ಬಂದು ದಾದ ಬಂಡ ನೆಟ್ ಚದಿಯನ್ನು ತೊಜಿಪಂಡ ಒಂದು ಸಕ್ಸಸ್ ಆಪಂಡು 100%. ಅಂಚಾದ ದೇವರು ನಿಕ್ಲೆ ಪೂರ ಎಟ್ ಆಯುರಾರೋಗ್ಯ ಕೂರ್ದು ಇಂಚಿನ ನನ್ನ ಬೇತೆ ಸಂಸ್ಥೆಯಲ್ಲಿ ಮಲ್ಪನ ಅಂಚಿನ ಸೌಭಾಗ್ಯವನ್ನು ಕೊರಡುಪಂಡ ದೇವರ ನಟ ಒಂದು ಕೆನರಡು ಪಾತ್ರ ಗೊತ್ತಿತ್ತಿಲ್ಲ ಕನೆ ಸಂದೇಶನೇ ಪಂಪಿನಾರು ಒಂದು ಹಳ್ಳಿಡು ಪುಟುದು ಒಂದು ಮಲ್ಲ ಕನಸನ್ನು ಎಲ್ಲಿಯ ಪ್ರಯಾಡ್ ತೂತಿನಾರು ಆ ಕನಸುದ ಸಾರ್ಥಕತೆಗೆ ಬಡದು ಸುಮಾರು ಪ್ರಯತ್ನ ಮಲ್ತಿನಾರು ಅಂಚನದವರ ಆ ಕನಸುದಾರದವರ ಇನ್ನು ಯಾರು ಒಂದೊಂದು ಸ್ಟೆಪ್ ಬರ್ತದೆ ಅದರ ಸಕ್ಸಸ್ಫುಲ್ ಸಾಧಿಡು ಸಾಧನೆಯಿಂದ ಸಾಧಿದಾರು ದುಂದುಂಬು ಪೋಂದುಲೇರು ಆ ಸಾಧನೆಯಿಂದ ಗರಿಟ್ ಒಂಜಿ ಹೋಟೆಲ್ ಈ ರೆಸ್ಟೋರೆಂಟ್ಲ ಈ ಬಾರಿನ ರೆಸ್ಟೋರೆಂಟ್ಲ ಬರ್ತದೆ ಸೇರೋನುಂಡು ನೆಟ್ಲಾರು ಅದನ್ನ ಆ ಯಶಸ್ವಿನ ತೂವಡು ಒಂದು ಪನೊಂದು ನಮ್ಮ ಮಾತಿರಲು ನಮ್ಮೊಂದು ಬೈದಿನ ಅಂಚಿನ ದೇವರು ಅಕ್ಲಿಗೆ ಆರೋಗ್ಯ ಭಾಗ್ಯ ಅಂಚಿನ ಆಶೀರ್ವಾದ ಹೊರಡು ಪಂದು ಸಂದೇಶನ್ನೇ ಮಾತಿರಗಿಲ್ಲ ಈ ಹೃದಯಾಂತರದ ಪಾತ್ರ ಹೋಟೆಲ್ ಮನ್ಕೊಡು ಮಾರೆ ಬಂತ ಬಂದಿತ್ತೆ ಅಂಚ ಇದು ಹೆಚ್ಚಿನ ಇನ್ಸಿಡೆಂಟ್ ಅಂತ ಬಂದ ನಮ್ಮ ಮೇನ್ ಪ್ರೇರಣೆ ಬಂದ ಅನುರಾಗ ಭಾರತ ರವೀಂದ್ರ ಕೋಡೆ ನಾನು ಮಸ್ತ್ ಅರ್ಜೆಂಟ್ ಆಯ್ನವರ ಎಂಗ್ಲ ಮಾಸ್ಟರ್ ಫೋನ್ ಮಾಡ್ತಾರಲ್ಲ ಆಗ್ತಿಜಿ ಕೋಡೆ ರಾತ್ರಿ ಅಪ್ಪ ನೆನಪು ಫೋನ್ ಮಾಡಿದೆ ಫೋನ್ ಮಾಡ್ತಾನೆ ಆರೇಗೆ ಫೋನ್ ಮಾಡ್ತಾನತ್ತು ಯಾನ್ ಪಂಡತ್ತು ಅರ್ನ ಒಂದು ಇಂಚಿನ ಪಂಡ ಯಾನ್ ಅರ್ನ ಸ್ಟೂಡೆಂಟ್ ಅನ್ನಲ್ಲ ಯಾನ್ ಬಸ್ಸ ಮೇಡ್ತುಟ್ಟೆ ಎಂಕಲ್ ಅರಡ ಶೋಪ್ ಮಾಡ್ತಾನಲ್ಲ ಆರು ಬಾರಿಂದು ಎಂಚಿನ ಪಂಡ ಈತಿಯಲ್ಲೇ ಜೋಕ್ಲೆಲ್ಲ ಮರ್ಯಾದೆ ಬರ್ತಾನೆ ಅಂಚಿನ ಅಂಚೆ ಅನ್ಕೋಡೆ ಬರ್ರೆ ಕಾಲು ಇನ್ವೈಟ್ ಮಾಡ್ತೀನಿ ಇನ್ವೈಟ್ ಮಾಡಿ ಈ ಪನ್ನ ಕೊಡಿ ಬರಂದೆ ಅಪ್ಪನ ಮಾರ ಬಂದರು ಮುರಡಿ ಎಂಚಿನ ಬಂದ ಅವನೊಂದು ಸೆಂಡಪ್ ಇತ್ತು ನಿಂಗೆ ಅದೇ ಬಾರ ಇರ್ತೀವಿ ಬಟ್ ಯಾವನಿಗೆ ಎನ್ನ ಮಾಸ್ಟರ್ ರೇಪಂಡ ಯಾನು ಅರ್ನಾತಿಯನ್ನು ಮಾಸ್ಟರ್ಗೆ ಏನೇ ರೆಸ್ಪೆಕ್ಟ್ ಕೊಡ್ತಿದ್ವಿ ಅಂಚೆ ಅದೇ ಒಂದು ಫೋಟೋ ಶುಭಾಶಯ ಮಾಡಿದ್ದೆ ಐಕ್ ಆರು ಕೊಡೆ ಬಂದಿರು ಇಂಚ ಇಂಕೊಂದು ಫೋಟೋ ಪಾಡ್ದ ಮಾರ ಇಂಚೆ ಮಾತೆಲ್ಲ ಫೋನ್ ಮಾಡಿದೆ ಅಂದ್ರೆ ಯಾನ್ ಪಂಡೆ ಅವು ಈಗ ಮಾಸ್ಟರ್ನ ಇನ್ನ ವ್ಯಕ್ತಿತ್ವವಾಗಿ ಅನ್ಕೋರ್ ನಾವು ಒಂದು ರೆಸ್ಪೆಕ್ಟ್ ಆಗ್ತೀವಿ ಅಂಚೆ ಯಾನ್ ಅನ್ನ ಅನುಪಸ್ಥಿತಿ ಅನ್ನ ಸತೀಶ್ ಕುಟ್ರನ್ನ ಅನುಪಸ್ಥಿತಿ ಏನಕ್ಕೆ ಈರೇ ಉದ್ಘಾಟನೆ ಅಂತ ಸರಿಯಾದ ವ್ಯಕ್ತಿ ಬಂದು ಅರೆಡ ಉದ್ಘಾಟನೆ ಅಂತ ಬಂದಿರಿ ಅವ್ನು ಬುರ್ಚಿ ಬಂದು ಲಾಸ್ಟಿಗಿತ್ತೆ ಫಸ್ಟಿಗೆ ಮುಲ್ಪ ದೀಪ ಬರ್ತದೆ ಶುಭಾರಸೆಯರು ಅರೆಗೆ ಎನ್ನ ಬೊಕೆ ಎನ್ನ ಕುಟುಂಬದ ಪರವಾದ ಧನ್ಯವಾದ ಸಮರ್ಪಣೆ ಅಂತಂದ್ರೆ ಅಂಚೆ ಇಂಥ ಅಧ್ಯಕ್ಷತೆ ಮೇಲೆ ಜಿತೇಂದ್ರ ಶೆಟ್ಟರ್ ಬಂದ ಭಾರಿ ದುಂಬುರ್ದು ಎಂಕ್ಲ ಪರಿಚಯ ದಯಪಂಡ ಏನು ಬಿರ್ಲಾ ಸಲ ఇప్పుడు ವರ್ಕ್ ಮಾಡ್ಕೊಂಡಾಗನೇ ಎಂಕ್ಲ ಒಟ್ಟಿಗೆ ಎಂಕ್ ಬಾರಿ ಸಪೋರ್ಟ್ ಮಾಡ್ತಿನಾರು ಹೇಳಿದಕ್ಕ ಈ ಚಿಟ್ಟ ಇಂಡಸ್ಟ್ರಿಗೆ ಬೊಗ್ಗುನಾಗಲ್ಲ ಬೊರ್ಚಿ ಮಾರ್ರೆ ಭಾರಿ ಬಂಗ ಅಂಚೆ ಬಂದು ಬೊಕ್ಕೆ ಸ್ಟಾರ್ಟಿಂಗ್ ಸಪೋರ್ಟ್ ಮಾಡ್ತಿದ್ರು ಹೇಳಿದಕ್ಕಿತ್ತೆ ಆಲ ಮಾಡ್ತಿದ್ರು ಚಿಟ್ಟು ಬಂದು ಬೇರೆ ಬಂದಕ್ಕ ಅವು ಎದ್ದು ಬಂದ ಎಂಕ್ಲ ಬಿಸ್ನೆಸ್ ಒಂಚಿ ನಾನು ಬಂಡ್ರೆ ಹಾಕಿ ಎಂಕ್ಲು ಇನ್ನೂ ಬಂದು ಇಜ್ಜು ನಾನು ಉಣ್ಣೊಂದು ಬಣ್ಣ ಮಾತ್ರ ಎಂಕ್ಲ ಎಗರಾಕಿ ಬರ್ತೀನಿ ಅಂಚ ಯಾನ್ ಚಿಟ್ಟು ಬಂಡಲ್ಲಿ ಎಂಚ ಬಂದ್ರೆ ಅಂದು ಚಿಟ್ಟು ಸೇರಿದು ಕಸ್ಟಮರ್ ಆದ ಚಿಟ್ಟು ಮಾಡ್ತೀನಿ ಅಂಚೆ ಅದು ಬಾರಿಲ್ಲ ಅಂಚನೆ ಆಗ್ತದೆ ಯಾನು ಕಸ್ಟಮರ್ ಆದ ಬಾರ್ ಮಾಡ್ಕೊಂಡು ಅಂಚಾದ ಪುನಃ ಇದು ನಮ್ಮ ಪ್ರಯತ್ನ ಮತ್ತು ಸಕ್ಸಸ್ ಆಪ ಬಂಪಿನ ಒಂದು ಭರವಸೆ ಯಾನು ಮಲ್ದೆ ಐದವರ ಅಂಚ ದೀಪ ಪತ್ತೈನ ಜಿತೇಂದ್ರ ಶೆಟ್ಟರಿಗೆ ಒಕ್ಕ ಬಂಗಾರಿಗೆ ಸದಾನಂದ ಬಂಗಾರ ಒಕ್ಕ ಆನಂದ್ ಶೆಟ್ಟಿ ಎಂಕಲ ದೋಸ್ತಿ ಬೊಕ್ಕ ಬಲ ಮನೋಹರ್ ಶೆಟ್ಟಿ ಮುಕ್ಲೆ ಮಾತ್ರ ಧನ್ಯವಾದ ಬಂತು ಅಂಚನೆ ಇನಿ ಎನ್ನ ಆಹ್ವಾನದ ಮೇರೆಗೆ ಮಾತೆಲ್ಲ ಬೈದಿನ ಎನ್ನ ಮಧ್ಯಾಹ್ನ ಬಿದೆಯಲ್ಲಿ ಚಂದ್ರ ಸಡ್ಡಿ ಅಂತ ಹೇಳಿ ಅಂಚನೆ ಬೈದಿನ ಮಾತ ಬಿನ್ನೆರೆಗೆ ಸೊನ್ನ ಸಣ್ಣ ಒಂದು ಎನ್ನ ಪಾತ್ರ ಬೊಕ್ಕ ಮಾಧ್ಯಮ ಪ್ರತಿನಿಧಿಯರಿಗೆ ಐದವರು ಬೊಕ್ಕ ಬೇರೆ ವಿದ್ಯಾಧರ್ ಶೆಟ್ಟಿ ಭಾರಿ ಗುಣದಿಂದ ಸಪೋರ್ಟ್ ಮಾಡ್ಕೊಂಡಿದ್ದಾರೆ ಆರೋಗ್ಯ ವೈಯಕ್ತಿಕವಾದ ಅಭಿನಂದನೆ ಸಂದೇಶ ನಂಗೆ ಬ್ಯಾಕ್ ಬೋನ್ ಸಪೋರ್ಟ್ ಆದ ಪಲೈ ನಮ್ಮ ಸುಧಾಕರಣೆ ಸೊ ಅರೆಲ್ಲ ಈ ಸಂದರ್ಭದ ಗುರಿತು ಸವಂದು ಅವ್ರ ಪಾತ್ರ ಮಂಚೂರು ಕಮ್ಮಿ ಬಟ್ ಕೆಲಸ ಜಾಸ್ತಿ ಸೊ ಅಂತ ಹೇಳಿದವ್ರ ಅಕ್ಲ ರಜ್ಜನಕ್ಲ ನಿಕ್ಲ ಆಶೀರ್ವಾದ ಉಪ್ಪಾಡು ಬಂದು ಲಘು ಉಪಹಾರದ ವ್ಯವಸ್ಥೆಯನ್ನು ಮಲ್ತದ ಮಾತೆಲ್ಲ ಸ್ವೀಕಾರ ಮಾಡ್ತೀವಿ ಬೋರ್ಡು ಅಂಚನಾರಿಗೆ ಶುಭಾಶಯ ಕೊರಡು ಬಂದು ನಮ್ಮ ಪಾತ್ರಕ್ಕೆ ಪೂಜೆ ಮಾಡೋದಿಲ್ಲ ಮಾತೆಲ್ಲ